ಪೂರ. ಹಲೋ. ಹಾಂ, ಕುಡ ಬತ್ತನ. ಹಲೋ. ಹಲೋ. ಹಲೋ, ಪಾತೇರ್ಲಿ ಫೋನ್ ಮಲ್ ಬರ್ತೀನಿ ಪಾತೇರ್ ರಾಬ್ಜ. ಹಲೋ. ಹಲೋ ಅಣ್ಣ. ಒಂದು ನಿಮಿಷ, ಹಲೋ. ಯಾನ್ ಅಲವನ್ನಿ. ಈಯ. ಯಾನ್. ಪಲ್ಲಕ್ಕೆ ಎನ್ನ ನಂಬರ್ ಏರ್ಕೋರ್ ನಿಕ್? ಅಲವನ್ ಕುಟ್ಟದ ಬಾತೀರಿ ನಂಬರ್ they. ಈ ಕುಟ್ಟದ ಮಾತೇರ್ನ? ಬಾತೀರಿ. ಒಂದು ನಿಮಿಷ, ಸಾರಿ, ಅವೇ ರಾಂಗ್ ನಂಬರ್. ಫೋನೇ ಬೈತಿ ರಾಂಗ್ ನಂಬರ್ಗೆ. ಹಲೋ ಪನ್ಲೆಕ ನಾನು ಫೋನ್ ಉಂದೇನು ಎಂಜಿನ ಪೋಪಣ್ಣ ಕಾಣ ಕಾಂಡೆ ನಿಂಗದಾರ. ನಿಂಗೆರದ ಜರತ ಮಾತ್ರ ನಾವು ಮನೆ ಬರ್ತೀನಿ ಮೇ. ಅನಿ ಬರ್ತೀನ. ಹಾ. ಅನ್ಲಕ ಪೋಪಣ್ಣ. ತಾನೆ. ನಿಕ್ಲ ನಾಯಿ ಕಿನ್ನಿದಿತ್ತು ನಿಗೆ. ಏರ್ಲೇನ್ ನೋಡು, ಉಂಬೆ ಪನ್ನಾಗ ನಾಯಿ ಒಲ್ಲ ತೆತ್ತಿದೀತು. ನಾಯಿ ಕಿನ್ನಿಯ ದೀಪಿನ್. ಅಂಚತ್ತಿ ಅಕ್ಕ ಪಂಡೇರ್ ನಾಯಿ ಕಿನ್ನಿತ್ತು ನನ್. ಅಕ್ಕತ್ತಮೆ ಎನ್ನ ಬಡೇದೇವು. ಒಡೇದು ಹಿರೇಗತಿ. ఒక ಅಕ್ಕ ಇರು ನಾಯಿಗ. ಎಂಕ ಅಕ್ಕ. ಅಪ್ಪಂಡ ಈ ನಾಯಮ್ಮೆ. ಇಂಚಿನಿ ಯಾ ನಾಯಿ ಹತ್ತು ಮಾರ್ಯಾನ್ ಸೇಕರಿ. ಏ ಸೇಕರಿ. ಓ ಕುಲ್ಸೇಕರಿ. ಎಂಜ ಕುಲ್ ಸೇಕರಿ ಕಾಲ್ ಸೇಕರಿ. I ನೀ ಕಲ್ಸೇಕರಿ ಅಂದಿತ್ತೊಲೆ. ದಾಗಿ. ಆತಿರ್ಲ ತಿಂತುರ ಇಬೋ. ತಿಂಡ್ರಲ್ಲಿ ತಿನ್ನುವಾರಿ. ಏ ಪೋಪಣ್ಣ ಆಯ್ತು ನಾಯ್ದ ಕಿನ್ನಿದು. ಕೆಂಪುಡು ಚುಕ್ಕಿ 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 ಚುಕ್ಕಿದ ಕಿನ್ನಿ ಉಂಡ. ಓ. ಕೆಂಪುಡು ಚುಕ್ಕಿ ಚುಕ್ಕಿ ಚುಕ್ಕಿದ ಕಿನ್ನಿ ಉಂಡ. ಕೆಂಪುಡು ಚುಕ್ಕೆ ಚುಕ್ಕೆದ ಕಿನ್ನಿ ಪೆರೆ ನಾಯಿ ಕಿನ್ನಿ ದೀತೀನಿ. ಚಿರತೆ ಕಿನ್ನಿ ಇದ್ದೀನಿ ಅದು. ಅವಳು ಕಿನ್ನಿ ದೀತಿನ ಇಪ್ಪುನಿ ಪೂರ ಕಪ್ಪುದ ಬೋರ್ಡ್ ಕೊಣ್ಣು. ಪೂರ ಕಪ್ಪುದಾನೆ. ಕಪ್ಪುದಾನೆ. ದಾದ ಗೊತ್ತುನೆ ಪೋಪಣ್ಣ. ತಾನೆ. ಎಂಗ್ಲೇಲಾರ ಕಪ್ಪುದ ಬದುಕುಜಿ. ಎಂಚ ಇತ್ತೆ ನಿಗಲೆಲ್ಲ ಕಪ್ಪುದ ಬದುಕುಜ? ಬದುಕು ನೆಜ್. ಬೊಕ ಈ ಬದುಕುದ ಬೊಕ ಎಂಜಿನಿ ಯಾ ನಾಯಿ ಬಣ್ಣಿ. ನರಮಣಿ ಬಂಡೆನ ಇರು ಕಪ್ಪುಂದಾನೆ ಚಲ್ಮಲ್ ಪೋರೆ ನಾನು. ತಾನೆ ಬೇ. ಅಂದೆ ಇರು ಕೊಂಚ ಪಾತ್ರ ಬನ್ಬೇಕು. ಎಂಚ? ಕಪ್ಪು ಕಪ್ಪೆಂದು ಕಡೆಗಣಿಸುದಿರು ಓ ಮೂಡ. ಇಂದು ಇಂಕ್ ಬೋರ್ಡ. They ಕಪ್ಪುನ್ ಚಲ್ಮಂಪರ ಬಲ್ಲಿ. ತಾನೆ. ಕಪ್ಪು ಕಲ್ಲಿನಲ್ಲಿ ಬೊಲೆಂತರಿ ಹಾಕಿ ಕಡೆದರಿ ಬಂದ ಕಪ್ಪಾದೀತಿ ಬಂದ ಕಪ್ಪಾದೀತೆ. ಮೇ ನಿನ್ನ ಓಲು ತಪ್ಪಾದೀತಿ. ಕಪ್ಪು ಮಕರಂ ಪೊಚ್ಚಿ. ನಿನ್ನ ಕನ್ನಡೋಡು ಬಾರಿ ಬಂದ ತಪ್ಪಾದೀತೆ ಅಂತ ಪನ್ಪಾತ ನಿನ್ನ ಕನ್ನಡತ್ತ ಎನ್ನ ಕನ್ನಡದ ಭಾಷೆದ ಮಿತ್ತದ ಭಾಷೆ ಉಂಡು ಮೇ. ಓ. ಅಲ್ಲ ಹೆಂಗಾಡಿದ? ಹಳೆ ಅಂಗಡಿ ಹೊಸ ಅಂಗಡಿ ಅವು ಹಳೆಗನ್ನಡ. ಹಳೆಗನ್ನಡ ಐಟೊಂಜಿ ಪಾತೆರುಂಡು ಮೇ. ಎಂಜ? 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 ಕಾಕಾಜಿ ನಿಂಗದೆ ಸೈತ ತಪ್ಪುದೆ. ಎಂಚಿನ ಪಂಪುನ ಮಾರಿ ಜನ ಎಂಜಿನಿ. ಕಾಕಾಜಿ ನಿಂಗದೆ ಸೈತ ತಪ್ಪುದೆ. ಓ ದೇವರೇ, ಅವು ಹಳೆಗನ್ನಡ ಅಂಚನವು. ಒಕ್ಕ. ಅಂಚತ್ತವು. ಒಕ್ಕ. ಕಾಕಲಿಯಂ ಮೀವುದೆ ಸ್ವಾದಪ್ಪುದೆ. ಅಂದ. ಪಂಡ ಎಂಚ? ಎಂಚ? ಕಕ್ಕೆ ಏತ್ ಮೀಂಡಲ ಬೋಲ್ದಾಪುಂಡ. ಅಂದ ಅಂದ ಜಾಂಡ. ಅದೇ. ಅವ್ ನಿಕ್ಕೆ ಬನ್ನಿ ಭಾಷೆ. ಯಾವ ಪೂರ ಸಯ್ಯಾಡೆ. ಮಲ್ಲೆಕ ಕಿನ್ನಿ ಉಂಡು. ಅವು ಬ್ರಿಡ್ಜ್ ಉಂಡು. They yeah ನಾಯ್ದ ಕಿನ್ನಿ ಉಂಡು ಕೇನಿ. ಪಿಂಟು ಉಂಡು ಕೇನಿ. ನಾಯ್ದ ಕಿನ್ಯ. ಅವು ಬಟ್ಟಿಡುಂಡು ಮೇ. ಬಟ್ಟಿಡುಂಡ. ಬಟ್ಟಿಡುಂಡು ಅವ್ನು. ಬಟ್ಟಿ ಉಂಡು. ಬಟ್ಟಿ ಬ್ರಿಡ್ಜ್ ಉಂಡು. ಎಂಚಿನಿ ಅವು ಬಟ್ಟಿ ಹತ್ತು ಬಾರದಿರ್ತ ಗಟ್ಟಿಯ. ಆ ಬಟ್ಟಿಯ. ಬಟ್ಟಿ. ಅವು ಕೊಟ್ಯಾಡುಂಡು. ಕೊಟ್ಟೆಡುಂಡ. ಕೊಟ್ಯಾಡುಂಡು. ಮಲ್ಲೆಕ ಕೊಟ್ಟೆ ಉಂಡು. ಎಂಚ? ಕೊಟ್ಟೆ ಉಂಡು. ಅವು ಬೆತ್ತಡಿಡು. ಯಾ ಲೈನ್ಲ ಕೊಂದು ಫ್ರಿಜ್ ಇರ್ದಿತ್ತಾರ ಅನ್ಲಕ ವಾಡಿ. ನಮ್ಮ ಇಡಲ್ಲ ಮೇ. ದಾದಿ. ಫ್ರಿಡ್ಜ್ ಮಾತ್ರ ಕೊಟ್ಯಾಡು. ಇದನ್ನ ಫ್ರಿಜ್ ಬುಡ್ಪುಣಿಜಿ ಸಂತೆ ಬಜಿ. ಏ ಯಾ ನಾಯ್ದಕ್ಕೆ ಅಕ್ಕ ಬತ್ತಿ ಬಕ್ಕ ದೇತನ್ ಬೇ ಹೋಬಣ್ಣ ಈಡಂಗ್ ಕೊಂಚ ವಿಷಯ ಏನ್ರ ಬಾಸಂಡಿ ಇರ ಬಾಸಂಡಿ. ಯಾನ್ ಈಡ ಮೊರನಿ ಕೇಸವನಾಟೆ ಕಾಲ್ ಕಮ್ಮಿ ಪತ್ತೆಗೆ ಪಾರ ಬಂತೆ ಈ ರೇತ್ ಹೊರ್ತು ಪೋತೀನಿ. ಕಾಲ್ಗಮ್ಮಿ ರಡ್ಡೆ. ಆತ್ತು ಲೇಟ್ ಪೋತಾರತ್ತ ಇರೆ ಗಾಡಿ ಮಲ್ತೊಂದು ಪಾರ ಆಯ್ಜ. ಗಾಡಿ ಮಲ್ತೊಂದು ಪೋಯಿನೆಟ್ಟು ಕಾಲ್ಗಮ್ಮಿ ರಡ್ಡೆ ಕಂಡಲ ಎತ್ತದೆ. ಇಜ್ಜಿಂಡ. ಕಾಲ್ಗಮ್ಮಿ ಏಲಾತು. ಗಾಡಿ ಮಂತೊಂದು ಪೋದ್ಲ ಆತು ಲೇಟ್ ಆತಂದ. ಇರು ವಾಗಾಡ್ ಪೋತೀನಿ. ರೋಡ್ ರೋಲರ್. ಇರೆ ಮಂಡೆ ಸಮುಂಡ ಮಾರ. ಹೇಗೆ ಬೇ? ಏರಾನ್ಲ ರೋಡ್ ರೋಲ್. ಆಂಡ ಸೈತ ಯಾನ್ ಮುರಣಿ ಶನಿವಾರ ಎನ್ನಿದೆ ಅಂದು ರೋಡ್ ರೋಲರ್ ಮಿತ್ತು ಬರ್ಪೂಜಿ ಈ ಸೆಕೆಂಡ್ ಫ್ಲೋರ್ಗೆ ಒಡಿ ಬರ್ಪುನ್ಲ. ಏ ರೈಟ್ ಯಾರನ್ನ ಪೋಪೇರಿ. ಓ ಓ ಪನ್. ಅವು ಅವೇ ಗಾಡಿ ಗಾಡಿಗೆ ನಾಚಿಕೆಟ್ಟವನು. ಆ ಪನ್. ಅವೇ. ಐಟ್ ಪೋಪನೆ ಹಿಡ್ದಿರಿ ರಿಕ್ಷಾಡ್ ಪೋತಲ್ಲ ಅತ್ತ. ರಿಕ್ಷೋಡು ರಿಕ್ಷೋಡು ಫೈರ್ ಪೋತುಂಡ ಒಂಜಿ ವೇಳೆ ನಡುಟ್ಟು ಟೈರ್ ಪಂಚರ್ ಆತುಂಡ ಒಂದು ಅಂಡ ಪಂಚರ್ ಏರ್ನೆ ಜಾತ. ಭಯಂಕರ ಮಂಡೆ ಮಾರಿ. ಭಯಂಕರ ಮಂಡೆತ್ತು ಭಯಂಕರ ಆಯ್ತ ಚಕ್ರ ಗಟ್ಟಿ. ಆಯ್ತು ಅಡಿಟ್ ಕೊಡ್ತೋಡಿರ್ನ ಮಂಡೆನ್. ಅಲ್ಲಮೆ. ಸಾಲೆ ಮಾತ ಬಾರ ಸಣ್ಣ ನೀ. ಸಾಲೆಗ್ ಸಾಲೆ ಪೋತಿ ಜನ ಎಂಚ ಪನ್ಪೆ ಸಾಲೆ ಪೋಯಿಜಿನಲ್ಲ ಮಲ್ಲೇಜ್ಮೆ ಎಂಗ್ ಗರ್ನಲ್ ನಾಲೆಜ್ ಎಡ್ಡೆ ಉಂಟು ಗರ್ನಲ್ ನಾಲೆಜ್. ನಾ ಅನ್ನ ಅವು ಗರ್ನಲ್ ನಾಲೆಜ್ ಅತ್ತೆ. ಒಕ್ಕ. ಅವು ಜನರಲ್ ನಾಲೆಜ್. ಆಡು ಒಂದೊಂಜಿ ಕರೆಕ್ಟ್ ಫಂಡ ಮಾರ್ರೆ ಯಾನೊಂದುಲ ರೋಡ್ ರೋಲರ್ ಅಡಿಕ್ ಬೂರ್ನ. ಅವಸ್ಥೆನೆ. ಜನರಲ್ ನಾಲೆಜ್ ಉಂಡಾ? ಅಪ್ಪ, ಇದೇ ಪ್ರಶ್ನೆಗೆ ನೋಡ್ದಲ್ಲ. ಬೇ, ಪ್ರಶ್ನೆ ಏನು ಬೇ? ಇತಿಹಾಸದ ಬಗ್ಗೆ ಏನು? ಇತಿಹಾಸದ ಏನು, ಬ್ರಹ್ಮಕಲಸದ ಏನು ನಮ್ಮ ಪನ್ಪಂಬೆ. ಅವ್ ಅಪಗಂಡ ಬ್ರಿಟಿಷರು ಭಾರತಗ್ ಒಯ್ಕ್ ಬತ್ತೀರ್? ಅಕುಲು ಕೇಕ್ ಬತ್ತಿ. ಕೇಕ್? ಕೇಕ್. ಹೆಚ್ಚಿನಿ ಅಗಲ್ ಬ್ಯಾರ ಮಲ್ಪರೆ ಬೈದಿ. ಬ್ಯಾರ ಮಲ್ಪೇರ್ ತುಂಬು ಕೇಕ್ ಒಯ್ಯಾಡ್ ಮೋ. ಫಸ್ಟಿಗೆ ಬ್ಯಾರ ಮಲ್ಪೇರ್ನೆ ಬೈದೀನಿ. ಕೇಕ್ ಇದು ಪೂರ ಬ್ಯಾರ ಪೂರ ಮಲ್ತಿನ. ಅಕುಲು ನಿಜವಾದ ಸುರು ಬ್ಯಾರ ಮಲ್ತಿನ ಒಯ್ತ? ಒಯ್ತ? ಪಾನಿಪುರಿದ. ಪಾನಿಪುರಿದ? ಪಾನಿಪುರಿದ ಬೇರ ಮಲ್ತ್ ಅಕುಲು ಪಾನಿಪುರಿ ಮಾರ್, ಪಾನಿಪುರಿ ಮಾರ್ದು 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 ಇನಿ ದಾನೆ ಸೆಕೆಂಡ್ ಫ್ಲೋರ್ ಪೂರ ಅಡಿಮೇಲ್ ಹಾಪಿ. ಪಾನಿಪುರಿ ಮಾರ್ದು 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 ಪಾನಿಪೂರ ಖಾಲಿ ಆದು ಖಾಲಿ ಆದು ಒಕ್ಕ ಲಾಸ್ಟ್ ಹಾಕಲು ಒಂಜಿ ಗೋಣಿ ಪಾತೊಂದು ಓಣಿಡೆ ಪೋದು ಏಮೆ ಪಾತೊಂದು ಕಂತ ದೀನಿ. ಸ್ವಲ್ಪ ಫ್ರಿಜ್ ಅಲ್ಪ. ಎಂಚಿನ ಈರ ಫ್ರಿಜ್ ಅಡೆಲ್ಲ ಪೋತು ಮಾರ. ಬೊಕ ಇಜಿನ ಏಮೆ ಆಲಾಪು ಜಾಪೆ. ಬೊಕ್ಕ ಬೊಕ್ಕ ದಾದಂಡಿ? ಬೊಕ್ಕ ದಾದ ಮಲ್ತೀನಿ? ಐಡ್ದು ಬೊಕ್ಕ ಮೊಕ್ಕುಲು ಏಮೆ ಅಲ್ಪ ಬರಿಟ್ಟು ದೀದ್ದು ಬೊಕ್ಕ ಸೇಮೆ ಮಲ್ತದು, ಸೇಮೆನು ನೂಡಲ್ಸ್ ಮಲ್ತದು ಮಾರ್ದು, ಬೊಕ್ಕ ಏಮೆದ ಓಡುಡು ಉಣ್ಗಿಲ ಮಲ್ತು ಮಾರನಿ. ಅಪ್ಪಾಗ ಈರೋಳಿತ್ತಾರೆ? ಯಾನಪ್ಪ ಕೈತಲ್ಲೇ ಉಲ್ಲೆ. ಒಯ್ತ? ಫ್ರಿಜ್ ಇದ. ಎಂಚಿನ ಅಪ್ಪಗ ಬ್ರಿಟಿಷರು ಪಾನಿಪುರಿ ಮಾರ್ದು, ಏಮೇನು ಫ್ರಿಜ್ ಇರ್ದಿದ್ದು, ಸೇಮೆ ಮಲ್ತದು, ನೂಡಲ್ಸ್ ಮಲ್ತದು, ಉಂಗಿಲ ಮಲ್ತ ಮಾರ್ನಾಗ ಈರು ಕುಲೋನ್ ತೂ ಅಂತಾರ. ಅಪ್ಪನೆ ಉಲ್ಲೆ. ನಾನಲ್ಲ ಇರೇನ್ ಬುಡ್ಪೆ. ಬ್ರಿಟಿಷರ್ ನೆಟೇನಿ ಪುಗ್ಗ ಮಾರೊಂದು ಬುಡ್ಪೆ. ನೆಕ್ಸ್ಟ್ ಸ್ಟೆಪ್ ಹೂವೆ ಪುಗ್ಗೆ ಮಾರ್ದಿನಿ. ಒಲ್ಪ? ಪುತ್ತೂರು ಜಾತ್ರೆ, ಪುತ್ತೂರು ಜಾತ್ರೆ ಹಾಕೊಂಡು ಪುಗ್ಗೆ ಮಾರ್ದಿನಿ. ಆ, ಆ, ಓ ಆ, ಓ ಓ. ಏರಿ ಒಂದು ಪುಗ್ಗ ಮಾರನೆ. ಅವು ಬ್ರಿಟಿಷಿ. ಏರಿಯಾ ಬ್ರಿಟಿಷ್ ಯಾ ಸತೀಶ್ ಐತಿ ಪಂಚಾಯತ್. ಓ, ಬ್ರಿಟಿಷ್ ಆಯ್ತು, ಪಂಚಾಯತ್ ಸತ್ಸಿ. ಅಂದ ಅಂದ ಅಂದ. ಅತ್ಯ ಸತ್ಸ ಇವರ ಬತ್ತ ಅವಲ್ ತೇಲ್ತಾ ಅವಲ್ ತೇಲ್ತಾ ದಾದ ಕತೆ ದಾದ? ಅದೇ ಗೊತ್ತುಂಡಿ, ನಮಕ್ ಟೆನ್ಷನ್ ಉಪ್ಪುನಾಗ ತೆಲಿಪೋಡು ಒಂದು ಬಂತೀರ್. ನೀರು ಬಂತಿ ನೀರು. ಡಾಕ್ಟರ್ ಲಕ್ಷ್ಮಣ್ ಎಂಬಿಬಿಎಸ್. ನಾನು ಟಿವಿ ಬುಡ್ದು ಆರ ಡಾಕ್ಟರ್ ಯಾರ? ಅಂಚ ತಾರ್ ಬಂತೀರ್, ಅಂಚ ತಿಳಿಪೋಡು ಬಂತೀರ್. ಅಣ್ಣ, ಆ ಒಂಜಿ ಒಂಜಿ ಗ್ರೂಪ್ ಬಾಕಿ ಇತ್ತು ನನ್ನ. ಅದೇ ಅಂಚ ತಿಳಿಪೋಡು. ತೆಲಿಪೋಡು ಅಂದಮೆ ಮಂಡೆ ಬಚ್ಚಾನ ತೆಲಿಪೋಡು ಒಂದಿಜ್ಜಿ. ಯಾವ್ಕ? ಒಂಜಿ ಪದ್ಯ ಬಂಡದಲ್ಲ ಮಂಡೆ ಹೆಚ್ಚ ಪೋಡು. ಇದು ಪದ್ಯ ಅಂಡ ಮಂಡೆ ಚೋಪುಡ. ಓಪನ್ ಕೇತ. ಅಂದೆ ಮುರನೂರ ಅಂತ ತೂತೆ. ವೈಟ್. ಪೊಣ್ಣುಲಿಜ್ಜ ಇತ ಪದ್ಯ ಮನ್ಪುನೆ ಮಂಡೆ ಹೆಚ್ಚಾಗ. ಎಂಚ ಗೊತ್ತಿಲ್ಲ ಪದ್ಯ? ಜರಾ ಜರಾ बहकता है महकता है आज तो मेरा ಇಂದುವಾ? ಅಂದನ್. ಇಂದು ನೆನ್ನು ತುಂಡ ಮಾತೆರಿಗಿಲ್ಲ ಬರುಮೆ. ಯಾವ್ದಾ? ಜರ ಮಾರ್ಲೆಲ್ಲ. ನಾನು ವೈಟ್ ತೂತೀನಿ. ವೈಟ್ ತೂತೀನಿ. ಫೇಸ್ಬುಕ್ the status ಇಡು. ಜರ. ಜರ. ಓ ದೇವೇರೆ. ಅಂಚ ಸತ್ಯ ಪನ್ಪೆ, ಎಂಕ್ ಸತ್ಯ ಅದು ಎಂಕ್ ಮಂಡೆ ಚೋಪುಡಿ ಮಂಡೆ ಚೆನ್ನಾಗಿ. ಹೆಚ್ಚಿ ಕರ್ಮ ಮಾರಿ ಈರೆಗೆಂಜಿನಿ. ಹೆಂಗ ಆಯ್ತು ನಾ ಮಂಡೆ ಹೆಚ್ಚ. ಸತ್ಯ ಅನ್ಪಿ ಎಣ್ಣೆ ಹೋಗ್ತಾನೆ ಇಂಕ್ ಪಂಚಾಯತ್ ಇಂಕ್ ಬೇಲೆತ ಖಾಲಿ ಇಂಕ್ ಬರಾರ ಮಾತ್ರನಾ? ಪಕ್ಕ వచ్చಾರಲ್ಲ ನಿಕ್ಕೆ. ಅಂಚತ್ತಿ ಒರೋರ ಎನ್ನ ಬೇಲೆ ನಾಯಿಗೆ ಲವರ್ಚಿ. ಪಕ್ಕ ನಿಕ್. ಎಂಕ್ ಬೋಡು. ಈರ್ ದಾದ ಅನ್ಪಾರು, ಬಿಪಿಎಲ್ ದಾಕಲ ಎಂಕ್ ಫೋನ್. ಟಿವಿ ದಾಖಲನ. ಟಿವಿ ಅತ್ಯ, ಬಿಪಿಎಲ್ ಕಾರ್ಡ್ ದಾಖಲೆ ಎಂಕ್ ಫೋನ್. ನನಗೆ ಎಂಗ್ಲಿಗ್ ಅರಿವೈಜಿ ಅರಿವೈಜಿ. ಓ ದೇವ. ಕೂಡ A P L ದಾಖಲೆ ಎಂಕ್ ಫೋನ್. ಅಕ್ಕಲ್ಲ ದಾದಾಗೆ. ಎಂಕ್ ದಾನೆ ಅರಿವೈಜಿ, ಎಂಕ್ ದಾನೆ ಅರಿವೈಜಿ. ಅವು ಬುಡ್ದು I P L ದಾಖಲೆ ಫೋನ್. ದಾಖಲೆ ಇಲ್ಲ ಅರಿಜ್ಜಿಗೆ. ಚತ್ತು. ಅಕುಲ್ ಕೇಳಿನಿ ಇನಿ ಇರು ಒಯ್ಟ್. ಅಪ್ಪಗೆ ಈ ಪನ್ನೊಡುಮೆ. ದಾದಂದೆ? ನೀ ಟೈಟ್ ಒಟ್ರಾಸ್ ಬಾತೇರ್ನ. ಈರೋರಿ ಟೈಟ್ ಮಾತಾಡ ಟೈಟೇನ. ಅವು ಮಲ್ಲಜ್ಜಿ ಕೂಡ last C P L ದಾಖಲೆ ಕಾಲ್. ಅಕಲ್ನ ದಾದಾಗೆ? ಅಕಲ್ನ ಏಪಲ್ ಒಂಜೇ ಡೈಲಾಗ್. ಇಂಚ? ಆಪ್ ಕಲ್ ರೆಡಿ ಯಾಕೆ? ಇಂದು ಏರ್ ಬನ್ನಿಂದ ಗೊತ್ತಾನ್. ಏರು? ಏ ಮಣಿಕೆ ಹಾಕ್ಯಾ. ಕರೆಕ್ಟ್. ಅವು ಪಾಂಡೆ ಕೋಡೆನ್ನತ್ತು. ಮಗ. ಕಾರಡ್ ಬಣ್ಣಗಲ್ಲ ಬೈದು. ಅಂಚ ಎಂಕಿತ್ತ ಭಯಂಕರ ಜವಾಬ್ದಾರಿ ಜವಾಬ್ದಾರಿ ಬಣ್ಣ ನೆನಪಣ್ಣ ಸತ್ಯ ಅನ್ಪೆ ಯಾನ್ ಎಂಜು ಗೊತ್ತುಂಡು ಎಂಕ್ಲೇಗಿತ್ತ ಪಂಚ ಸರ್ಕಾರದ್ದು ಸರ್ಕಾರದ್ದು ಆರ್ಡರ್ ಆತಂಡು ನಿಕುಲು ಇಲ್ಲಿ ಇಲ್ಲಾಗಬಹುದು ತಪಾಸಣೆ ಮಲ್ಬೋದು. ಇದು ನಿಕುಲು ಇಲ್ಲಿ ಇಲ್ಲ ಬೋತ ತಪಸ್ ಮಲ್ಪ. ತಪಾಸ್ ಅತ್ತಿ ಅವು ತಪಾಸನೆ ಟೆಸ್ಟ್. ತಪಾಸಣೆ ಮಲ್ಪೋಡು ಒಂದು ಗೊತ್ತಾಂಡತ. ಅಂಚ ಯಾನ್ ಒರಿ ವೈದ್ಯನ ಆರು ವೈದ್ಯಾಧಿಕಾರಿ ವೈದ್ಯ ಎಲ್ಲ ಬರ್ಪೇರು. ಆರು ಬನ್ನಾಗ ಎನ್ನಲಕ ಕುಸಾಲ್ ಬಾತೇರು ಜೇರು ಸಿಕ್ತದ ವ್ಯಕ್ತಿ ಯಾರು ಅಡಬರ ಜಾಗ್ರತೆ ಇಡ್ ಬಾತೇರು ಗೊತ್ತಾಡತ್ತ. ಪುಗ್ಗೆ ಪುರ. ಪುಗ್ಗೆ ದಾದ ಎಂಕುಲು ಹೊಸತ್ ಒಂಜಿ ಎಂಕುಲು ಒಂಜಿ ಕ್ರಿಯೇಟ್ ಮಲ್ತಿ ಇತ್ತ ಜನಕ್ಲೆ ಎಂಕುಲು ಬ್ಯಾನರ್ ಪಾಡಿಯ, ಟಿವಿ ಪಾಡಿಯ, ಮೊಬೈಲ್ ಪಾಡಿಯ, ಒಯ್ಯಿನ ಕೇನುಜಿ ಐಕ್ ಒಂಜಿ ಪುಗ್ಗೆ ಕೊಡ್ದು ಅಕ್ಲೆಗ್ ಒಂಜಿ ನೆನಪು ಪುಟ್ಟದ ಅಪಗ ಜಾಗೃತೆ. ಜನ ಜಾಗೃತಿ. ಮಾತ್ರ ಈರಂತೆ ಜಾಗೃತೆ. ಹೌದೇ? ಪುಗ್ಗೆ ಪುಡಾವು. ಇದೇನೆ ಹೌದುಲ್ಲ, ಈ ಪುಗ್ಗೆ ಪುಗ್ಗೆ ಅವರು ನಾನ್ ಅದ್ರ ಖುಷಿ ಆಪುಂಡು. ಪುಗ್ಗೆ ಕೊರ್ಪಾರ? ಹಾ, ಕೊರ್ಪೆ. ನಿಕ್ಲೆ ಬೋಡತ? ಕೊರ್ಲೆ ಕೊರ್ಲೆ. ಇಂದ ಬತ್ತೊಂಡು. ಎಂಕ್ಲೆಗೆ ಪೂರ? ಹಾ, ಪೂರ ಒಂಜಿ ಯಾರೆಗೂ ಆಗ್ಲೇ ಪೂರ ಕೊರ್ದು ಪೂರ ಪಟ್ಟಕ ಬಾ. ದಾದೆ? ಪುಗ್ಗೆ ಒಯ್ಪು. ಪುಗ್ಗೆ ಅಪ್ನ ನಿನ್ನ ಕರ್ಮ ಫಾ ಕಡೆ ಮಾರ್ಲೆ ಅಲ್ಲ. ಈ ಬಜಿ ಅಗ್ರನ ಖಾರ ಕಟ್ಟಿದ ಲೆಕ್ಕ. They. ಮಾರಿ ಒಯ್ಪೆ ಮಿತ್ತು. ಇರ್ಬಾರ್ದು ಇರ್ಬಾರ್ದು ಪಾ ಕಡೆ ದಿನಲ್ ಇರ್ದೇಗೆ ಬುಡ್ನಿ. ನಾನು ಅಂದು ಆಯನ್ ಒಯ್ಪೆ ನೋಡಿ ಅವ್ವೆ ಪಾಡು. ಬತ್ತೀರ್ ಬತ್ತೀರ್, ವೈದ್ಯಾಧಿಕಾರಿ ಬತ್ತೀರಿ. ಬತ್ತಿರಾಕನೆ ಶುರು ನಾಯಿ ಕುಚ್ಚಾನೆ ನಿಂಗೆ ಏಪತ್ತುಂಡ ನಾಯಿ. ನಾಯಿ. ಸರ್ ಸರ್, ನಮ್ಮ ವಟಾರೋಗ ಬೈದ. ಎಂಚ? ವಟಾರೋಗ ಬೈದ. ವಟಾರಲ್ಲನ? ಅಂದ ಅಂದ. ಯಾನು ವಟಾರಲ್ಲ? ಅಂದು. ಈ ವಟಾರಲ್ಲ ಅಲ್ಲಗ ಒಂದೇರು. ವಾರ್. ಏರು? ಅವಾಯ್. ನಿಗರ ಅರ್ಜನೇರು. ಯಾನಾಯ್. ಏರಂಡಲ್ ಒರಿ ಬಲ್ಲೆಯ. ಒರಿ ಯಾವ ಜನ? ಒರಿ ಬಲ್ಲೆ. ಒರಿ ಬಲ್ಲೆ. ಪಲ್ಲೆ ಮಾರ್ರೆ. ಈ ಪನ್. ಯಾನ್ ನೀರ್ ಪನ್ ಪರ್ನ್? ಯಾನ್ ಈ ಪನ್ ಪನ್. ಏರು? ಯಾನ್ ಪೂವಪ್ಪಿ. ಈ? ಪೂವಪ್ಪಿ. ಏರು? ಶೇಖರಿ. ಹೂವಪ್ಪಿ ಶೇಖರಿ, ಹೂ ಶೇಖರಿ. ಹೂಸೇಕರ. ಹೂವಪ್ಪಿ ಶೇಖರಿ. ಶೇಖರಿ. ಒಂದೇ ಸಾರಿಗೆ ಎಂಕಮೆ ನಾಯಿ. ಅಂದ್ ಇರೆಗೆ ಸರಿ. ಎಂಕ? ಇರೆಗೆ. ಎಂಕಮೆ ನಾಯಿ. ಸರ್ ಸರ್, ಆರು ಒರಿಯಾಗೆ ನಾಯಿ ಬಂತೀನಿ ರಿತ್ತಿನಕ್ಲೆ ಪೂರ ಪನ್ಪೆ. ಸರ್, ಯಾನೊಂಜಿ ವಿಷಯ ಪನ್ಪೆ. ದಾದ? ದುಂಬೆ ಇರೆಗ್ ಮಾತೇರ್ಲ ಪನ್ಪೇರ್. ದಾದಂದ್? ಇರು ಕಾಪಿ ಮಲ್ಪೋರ್ ಕಾಪಿ ಮಲ್ಪೋರ್. ಇದೇರು ಕುಡ ಈ ವಾಯ್ಸ್ ಪಾತೇರ್ನ ಜನಕ್ಕುಲ್ ಕುಡ ಪನ್ಪೇರ್, ಇಂದೆಲ್ಲ ಕಾಫಿ ಮಲ್ಪೇರು. ಹೂವಪ್ಪ ಕೇಂಡನ. ಅಂದನ್. ಪೂರ ಎಲ್ಲ ಕಾಫಿ ಅನ್ಪೇರು ಅನ್ಪೇರು ಪೂರ ಮಾಲ್ತೆತ್ತ. ಅಂದ್. ಒಂದೊಂಜಿದೆ ಬ್ಯಾಗ್ ಹಿಡ್ಪಿ. ಐಕ್? ಒಂದೆಲ್ಲ ಮಾಲ್ತೀವಿ ಪಲ್ಲೆಕ ಹೂವಪ್ಪೇತ. ಅಂದನ್. ಯಾನೇರಂದು ಗೊತ್ತಾಂಡ? ಇಂದು ಇರು ಧರ್ಮಾಧಿಕಾರಿ ಅದ. ಮಂಡ ಸರಿಜಿ ಮಾರೆ. ಎಂಚಿನ ಮಾರ್ರೆ. ಧರ್ಮ. ಏರು ವೈದ್ಯಾಧಿಕಾರಿ. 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 ಪನ್ಲೆಕ ಪನ್ಲೆಕ ಇಲ್ಲಡ್ ಏರ್ ಮಾತೊಲ್ಲೇರು? ಯಾನ್ಲೆನ್ನ ಬೊಡೆದಿಲ್ಲ. ಬಡದಿಗೆ ಮದ್ಮೆ ಆತ. ಬೊಡೆದಿ ಮದ್ವೆ ಕತ್ತಿ ಅಲ್ಲಿಂಕ ಬೊಡೆದಿ ಆಯ್ತು. ನಿನ್ನನೆ ಬಡದಿಯ? ಎನ್ನನೆ. ಅವು ಬಗಲೊಚ್ಚ ಪನ್ಲೆಕ ಏಜ್ ಜನ ಉಲ್ಲಾರು? ಇಲ್ಲ, ಅಲ್ಲಿ ಯಾನ್ಲ ಬೊಡೆದಿಲ್ಲ ಬೊಡೆದಿಲ್ಲ ಯಾನ್ಲ ದಕ್ಷಿಣ ಉಲ್ಲ ದಾದನ ಅಬತಾರ ಅಲ್ಪ ಅಲ್ಪ ಬೂರೊಂದು. ಏಜ್ ಜನ ಉಲ್ಲಾರು? ಯಾನ್ಲ ಬೊಡೆದಿಲ್ಲ ಬೊಡೆದಿಲ್ಲ ಯಾನ್ಲ. ನಾಲ್ ಜನ ಉಲ್ಲಾರ? ಜನ ರಡ್ಡು ಜನ ಸರಿ. ಅಂಚ? ಕಂಡನೆ ಮುಡಿದ್ ರಡ್ಡು ಜನ. ರಡ್ಡು ಜನ, ರಡ್ಡು ಹಚ್ಚ ಬಂದ ನಾಲ್ ಜನ ಆಪುಜ. ಎನ್ನ ಕಾಮಿಡಿ ನಾವೆ. ಆಡ್ ಆಡ್ ಆಡ್. ಪಲ್ಲೆಕ ಒಂದೇರು ಮಗೇನ ನಿನ್ನನ? ಹತ್ತು. ಮಗೇರ್ನ? ನೀಲಪ್ಪನ. ನೀಲಪ್ಪನ ಮಗ ನೀ ಸಾಂಗು ನಮ್ಮ. ಸರಿ, ಯಾನ್ ನಾಯಿ ಕೊನೆರೆ ಬತ್ತೀನಿ. ಎಂಚ? ನಾಯಿ ಕೊನೆರೆ ಬತ್ತೀನಿ. ನಾಯಿ ಕೊನೆರೆ ಬತ್ತಿನಬೆ ನಾಯಿ ಆಡುವೆ. ನಾಯಿ ಉಂಡೆಂಗಿಲ್ಲ. ಪಲ್ಲೆಕಂದ ನಾಯಿ ಉಂಡು. ನಾಯಿ ಉಂಡೆಂಗಿಲ್ಲ. ಓಲ ಓಲ್ ಗೊತ್ತನ್ನೆ ಮುಲ್ಪ ನಾಯಿ ಒಂದು ಉಲ. ಎಂಚ? ವಿಷಯ ಉಂಡು. ಅದ. ಅರೆ, ನಾಯಿ ಓಂಡು ಕೇಳಿ ಆರ್ ಫ್ರಿಜ್ ಉಂಡು ಅನ್ಪಿ. ಅದಾವೆ. ಇಂಚಿನ ಫ್ರಿಜ್? ಇತ್ತೆ ಅಂಚ ಕೆಂಡ ಅಂಚ ಅನ್ಪೇರು. ಸತ್ಯ. ಅನ್ಪಿರಿ. ಅನ್ನ. ನಾಯಿ ಓಂಡು ಕೇಳಿ. ಏ ಪೂವ ಪೋನ. ಓ. ನಾಯಿ ಉಂಡಿ. ಅವು ಕೊಟ್ಟೆಡುಂಡು. ಮಂಡೆ ಸರಿ ಜಾನ್ ಸಾಯ್ತು. ಅಂಡ ಸಮಾನವೇ ಆ ಸರಿ ಬಂತೆ ಮರ ಉದ್ದದ ಸೂಜಿ ಉಂಡವೆ. ಒಯ್ಕ್? ಸೂಜಿ ಬರ್ಚಿ. ಬಡ್ಚಿ. ಡಬ್ಬ ಅನ್ಕೋ ಸುತ್ತು ಆ ಎಂಚಿನ. ಒಂದು ನಿಮಿಷ ಸರಿ, ಒಂದು ನಿಮಿಷ. ಓಪಣ್ಣ ಮಲ್ಲೆಕ ನಾಯಿ ಓಂಡು. ಫ್ರಿಜ್ ಉಂಡು. ಎನ್ನ ಮಾತ್ರ ದಾಯ ಮಾರ ಫ್ರಿಜ್ ಉಂಡು ಬಂದ್ಪುಣು ಅಗಲ ಬರ ಸರಿ ಬಂದ್ಬಾರ ಕೊಟ್ಟೆ ಬಂದ್ಬಾರ ಮಾರ ಎಣ್ಣದ ಅಂತ ಬಂದ್ಪುಣಿ ಇರು ಕೊಟ್ರಾಸಿ. ಸೂಜಿ ಕೊರಿಗೆ. ಕೊನೋಡ. ಅವು ನಾಯಿಲು ತುಚ್ಚುರೊಂದು ಲೈಕ್. ಕೆತ್ತೇರಿ. ಅಂಚೆ ನಾಯಿ ಫ್ರಿಜ್ ಉಂಡು ಬಂದಿತ್ತೆ. ನಾಯಿ ಫ್ರಿಜ್ ಉಂಡು. ಮಗ. ಫ್ರಿಜ್ ಮಾತ್ರ ಕೊಟ್ಟೆಡುಂಡು. ಪಲ್ಲೆಕ ನಬೆ ಅಂಡ ಪೂರ ಅಂಡ. ಅಂದನ್. ಪಲ್ಲೆಕ ನಿಕ್ಲೆ ಮಿತ್ತೊಂಜಿ ಕಂಪ್ಲೇಂಟ್. ಕಂಪ್ಲೇಂಟ್ ಉಂಡು, ಕಂಪ್ಲೇಂಟ್ ಉಂಡು ಅವು ನೋಡು. ಈ ವಟಾರದ ಮಿತ್ತೊಂಜಿ ಕಂಪ್ಲೇಂಟ್ ಉಂಡು. ಎಂಗೆಲ್ಲ ಮಿತ್ತು ಕಂಪ್ಲೇಂಟ್? ಬಾರಿ ಮಲ್ಲ ಕಂಪ್ಲೇಂಟ್ ಉಂಡು. ದಾದಾಗೆ? ನಿಕ್ಲಿ ತೆಮ್ಮದೆ ಪೋರಿಗೆ. ಮೇರು ತೆಮ್ಮದೆಪ್ಪು ನಿನ್ನ ಮಲ್ಲ ಕಂಟ್ರಿ ದೇತಿಲೆ ಕಾಲ್ಪು. ಇತ್ತೆ ಕಂಟ್ರಿ ದೆತ್ತಿನಲ್ಲ ಕಂಪ್ಲೇಂಟ್ ಆಪುಜಿ, ತೆಮ್ಮದೆತ್ತಿನ ಬಾರಿ ಕಂಪ್ಲೇಂಟ್ ಆಪು. ಅಂದ. ಒಂಜಿ ತೆಮ್ಮಗ 15 ದಿನ ಉಲೇ ಈ ದಾದ ಅನ್ಪ. ತಾನೆ. ಮುರಾಣಿ ರಡ್ಡು ತೆಮ್ಮದೆ ಇದೀನಿ. ಐಕ್? 30 ದಿನ ಉಲೇಗುಲ್ಲ. ಡಾಕ್ಟರ್ ತೂತುಜೆರ್ ವೈದ್ಯ ಆಗದೇರ್ ಮಾರ್ರೆ. ಒಲ್ಲ ಮೀನು 15 ದಿನ ತೆಮ್ಮದ ಕೆರ ಮೇರು ಎನ್ಮ ತಿಂಗಳು ಉಲ್ಲೈ. ಅಂಚ ಅಂದಮೆ ಎಂದ ಆಯ್ಬೈದಿಂದ ಗೊತ್ತುಂಡ. ಇರು ಹೆಂಗ್ ಗೊತ್ತು ಗೊತ್ತು ಮುಕ್ಕುಲು ಮಾಸ್ಕ್ ಪಾಡುವಿರ, ಮಾಸ್ಕ್ ಪಾಡುವಿರ ಅಂದ ಅವಡೆ. ಎಂಕ ನೆನಪಾಯ್ತು ಮಾರ್ರೆ, ಕಪ್ಪುದ ಗ್ಲಾಸ್ ದೀಪುನತ್ತ. ಅಂದನ್ನ. ಅಂದಮೆ ಮಾಸ್ಕ್ ಮಾಸ್ಕ್ ಉಂಡು ಬೆ. ಮಾಸ್ಕ್ ಪಾಡು ಹೆಂಗುರು ಉಂಡು. ಮಾಸ್ಕ್ ಉಂಡ? ಮಾಸ್ಕ್ ಉಂಡು ಮಾಡ. ಓಲುಂಡು? ಫ್ರಿಜ್ ಇಡು. ಪುರತ್ ಪಾಡುದು ಮಾರ್ರೆ. ಮಾಸ್ಕ್ ತಿರ್ತು ಬೂರ್ನು. ಯಾ ವಂಡಿಜ ಫ್ರಿಜ್ ಪಂಡ. ಅಂದಮೆ ಶೇಖರ. ಅವು ದಯ ಗೊತ್ತಿಲ್ಲ. ಈ ಪನ್ಯ ಸರಿ ಆತ? ಸರಿ. ಹೌದಾ? ಅಪ್ಪ ಫ್ರಿಜ್ ಇಂದ ಆ ಫ್ರಿಜ್ ಫ್ರಿಜ್ ಲಕ್ಕದ ಪೋಯ್ಬೇಕು ಅಂಚನೆ ಅಜ. ನಾನು ಸತ್ಯ ಪನ್ಪೆ, ಮೂಲು ಓಮಂಜುರುಡು ದಿಯರ್ನೇ ಬಲ್ಲಿತ್ತು. ಫ್ರಿಜ್ ಮಿತ್ತು ಬರ್ಪುಜಿ, ಒಕ್ಕೊಂಜಿ ಮೂಲು ಸೆಕೆಟ್ ಉಂತೇರ. ಆಡು ಆಡು ಮಾರ ಪನ್ನಿಲಕ್ಕ ಯಾನ್ ದಾಯ ಬೈದೇನು ಗೊತ್ತುಂಡ. ಎಂಕ್ ಬೈದಿನ ಗೊತ್ತುಂಡು ಇರು. ವಿಷಯ ಗೊತ್ತುಂಡು. ಹೆಂಗ್ ಗೊತ್ತುಂಡು? ಅದಕ್ಕೆ ಬನ್ನಿ. ಇರು ದಾದೆ ಗೊತ್ತುಂಡೆ? ಮತ್ತೆ ಪುರ ಮಾಮಲ್ಲ ಮಾರಿ ಸೀಕು ಪುರ ಬೈದನತೆ. ಈಗ ಕಾರಗ ಮಾಸ್ಕ್ ಪಾಡೋಡು, ಮೂಂಕು ಸಾಕ್ಸ್ ಪಾಡೋಡು. ಎಂಚಿನ ಮಾರೆ. The. Mic mic ಒಂಚೆಂಚಿ ಅವು ಮಿತ್ತಿರ್ತಾಂಡಿ. ಎಂಚ? ಅವು ಮಿತ್ತಿರ್ತಾನೆ. ಐನ್ ತಿರ್ತೀವಿ ಸ್ವಲ್ಪ. ಅಂಚ ಇತ್ತೆ ಬರ ಜನ ಜಾಗೃತಿ ಅಲ್ಪ ಅಲ್ಪ ನಾನು ಜಾಗೃತಿ ಮಲ್ಪೋಡು. ಒಕ್ಕ ನಮ್ಮ ಕೈದೆಕ್ಕೋಡು, ಗಡಿ ಗಡಿ ಮಾಸ್ಕ್ ಪಾಡೋಡು. ಒಕ್ಕ ನಮ್ಮ ಒಂಜ ಸಮಾಜೋಡು ಅಲ್ಪ ಅಲ್ಪ ಜಾಗೃತಿ ಕೈ ಪಾಡೋಡು. ಮಾರ ಎಂಚಿನ ಮಾರ, ಎಂಚಿನ ಬಗಲ್ದು ಕೊರ್ತ ಮಾರ. ಯಾನ್ ಅಂಚಿನ ಅಂಚಿನ ಸಮಾಜ ಮಂತಿನ ಎಂಚಿನ ಮಂತಾಯಿ. ಸಾಮಾಜಿಕ ಅಂತರ ಕಾಯೋಡು. ಸಾಮಾಜಿಕ ಅಂತರ ಕಾಯೋಡು. ಕಾಯೋಡು. ಕಾಯರ್ದುಂಬೆ ಕೈಬಾರ್ದು ನಿಕ್ಕೊಂದೆ ಕಾಯರ ಕಾಪಾರ ಆಜ. ಎಂಚ? ಕಾಯರ ಕಾತಾರ ಕಾಪಾರ ಆಯ್ತು ನಿಕ್. ಇಂಕ ಇದೇ ಮುಟ್ಟ ಮಿತ್ತು ಬೈಪುಂಡನೆ ಕಾತೀನಿ ಬಾ. ಆಡ ಆಡ ಆಡು ಒಕ್ಕದಾತ. ಅಂಚ ನಮ್ಮ ಜನ ಜಾಗೃತಿ ಮಲ್ಪೋಡು, ಪೂರ ನಮ್ಮ ದೂರ ದೂರ ಉಂತೋಡು, ಗಡಿ ಕೈ ದೆಕ್ಕೋಡು, ನಮ್ಮ ಏರಡೆಲ್ಲ ಸಂಪರ್ಕ ದಿವನ್ರೆ ಬಲ್ಲಿ. ಅಂಚ ಪೂರ ಜಾಗೃತಿ ಆವಡೊಂದು ಪಣಿಯರ ಬೈದಿನ ತೇರು ಕೊರೋನಾ ಪೂರ. ಮಾತ ಒಂದೇನು ಮಾತ ಪಣೋಡು ಬಂದು ಯಾ ಬೈದಿನ ಎಂದಾರ? ಇನ್ನೊಂದು. ಯಾನ್ ಒಂದೇನು ಪಣೋಡು ಬೈದಿನ ಅತ್ತು. ಮುಖ. ಒಟ್ಟಿಗೆ ಮೂರು ಜನ ಉಲ್ಲರತ. ನಿಕ್ಲೇತ ಬೋರ್ ಅಪುನಿ. ಐಕ್. ಐಕ್ ಉರು ಆಪುನೆ ಬೈದಿನ. Are you planning to complete your home with new electronic items? Your ultimate destination is here, LG Best Shop. World's best brand LG's wide range products are under single roof. We have wide collections of newly introduced LG OLED TV series, water purifiers, air conditioners, washing machines, refrigerators. At unbelievable price and quality. LG Best Shop is best. Have a visit. LG Best Shop near City Center Mall, KS Rao Road, Mangaluru.